ಏನ ಬುಲ್ತೊಂದು ತಿನ್ನಕೊಂಡು ಏನ ಬಿಡಿದೀವಿ ನೀವು ಊರ್ಬೋತಲ್ಲ ಮತ್ತೆ ಇಲ್ಲಡಿ ಇಂಚ ಮೂರ್ದು ಜರ ಅಂದ್ ಮಾರತ ಒಂದೇ ವರ್ಷಕ್ಕೆ ಟೊಮೆಟೊಯನ್ನು ಮೂರುತ್ತಿದ್ದಾರೆ ದಯಾನಂದ ಅವರು ಕಮೆಂಟ್ ಎಲ್ಲ ತುಂಬಾ ಬರ್ತದೆ ಈಗ ಇಲ್ಲಡಿ ಸಮೇತ ಒಂದು ಜನ ಅಂದ ಮಾರೆ ಈ ಪೀಸ್ 75 ಗ್ರಾಮ್ ಉಂಡಿ ಪ್ರಯಾಣಿಯರು ಒಂದಿನ ಪೀಸ್ 25 ಗ್ರಾಮ್ ಉಂಟು ತೋಜಲೆ 25 ಗ್ರಾಮ್ 25 ಉಂಡಿ ಇಂಕುಲ ಮೇನ್ ಯೂಟ್ಯೂಬರ್ ಮೇರೆ ನಮಸ್ತೆ ಬಕ ಎಂಚ ಫೈನಲಿ ರೆಡಿ ಒಂಬತ್ತು ಎಂಕಲ್ ರೈಸ್ ಎಲ್ಲ ರೆಡಿ ಆತಂತು ಫೈನಲಿ ಚಿಕನ್ ಸುಕ್ಕ ರೆಡಿ ರುಚಿಗೆ ದಾಸೆ ಹಾಕ್ಲಿಕ್ಕಿಲ್ಲ ಬೇಕಾದ್ರೆ ಮತ್ತೆ ಹಾಕೋ ಚಪ್ಪೆ ಇದ್ರೆ ಹಾಕಿದ್ರೆ ಚಿಕನ್ ಸುಕ್ಕ ರೆಡಿ ಅಸಗೇರ್ ಏನೋ ಮಾಡ್ತಂದ್ರಲ್ಲ ನೀರಳಿ ಮೂರು ನೀರಳ್ಳಿ ಏನೋ ಬುಲ್ತೊಂದು ತಿನ್ನಕೊಂಡು ನೀರು ಬರ್ತದೆ ಏನೋ ಬಿಡಿದೀವಿ ನೀವು ಊರ್ಬೋತಲ್ಲ ಎರ್ನ ಬಿಡಿದಿ ಮದ್ಮೆ ಆದಿತ್ತನ ಬಿಡಿದಿ ಅಂದು ಏನೋ ಸ್ಪೆಷಲ್ ಇಲ್ಲಿ ಏನೋ ಹೇಳ್ತದಲ್ಲ ಸ್ಪೆಷಲ್ ಕೋರಿ ಸುಕ್ಕ ಏರ್ ಮಲ್ಪು ಎಂಕಲೆ ಫ್ರೆಂಡ್ಸ್ ನಗರ ಅಂಚ ನೀರಲ್ಲಿ ಮೂರು ಒಂದಲ್ಲ ಅಂಚ ಪ್ರೈನ್ ಹಿಡ್ದಲ್ಲ ಕೂತಂದ ನೀರಳ್ಳಿ ಪ್ರೈನರ್ ಏನು ಹೇಳ್ತಂದಲ್ಲ ಬೇಲೆ ಕಾಸ್ಟ್ಲಿ ಆಡ್ ಮಾರೆ 10 ರೂಪಾಯಿ ಗೀತೆ ಕಿಂಜ ಸಿಕ್ಕಿದೀನಿ ಏರೋ ಬಸ ಇದ್ದೀನಿ ತಪ್ಪಲೆ ಇದು ಕಿಂಜ ಬೇಕು ಯಾವ ನಂಬರ್ ಅಂದು ಅಂಗಡಿ ತಗೊಳ್ಳ ಮಲ್ಪೇರು ಜಿಆರ್ ಬಿ ಧನಿಯಾ ಇರು ಬಕ ಒಂದು ಚೂರು ದಿಕ್ಕದ ಬಸಲ್ಲ ಐಟಮ್ ಪೂರ ಇತ್ತು ಹೊಸ ತಾತನದ 3 ದಿನ ಏನೆಲ್ಲ ಕಡೆ ತಾರೆಯ ಏನು ಹೊಸ ತಾರೆ ಹೊಸ ಇರುತ್ತಾ ಇರಲ್ಲ ಕಡೆ ಅಧ್ಯಕ್ಷರ ಸರಿ ವೈಕಿ ಕೋರಿ ಸುಕ್ಕಾಗ ಏನ ಕೋರಿ ಮಸಾಲಾಗ ಗಾಡಿ ಸೈಡ್ ಬೈಕ್ ಪಾರ್ಸೆಲ್ ಡಿಸೈನ್ ಮತ್ತೆ ಇಲ್ಲಡಿ ಇಂಚ ಮೂರ್ದು ಜರ ಅಂದ್ ಮಾರತ ಒಂದೇ ವರ್ಷ ಅಂದ ಬಿಡಿದೀವಿ ಮೊದಲಿಗೆ ಟೊಮೆಟೊಯನ್ನು ಮೂರುತ್ತಿದ್ದಾರೆ ದಯಾನಂದ ಅವರು ಫಸ್ಟ್ ಟೈಮ್ ಈಗ ಟೊಮೆಟೊ ಹೌದು ಮನೆಯಲ್ಲಿ ಇಷ್ಟ ತನಕ ಮಾಡ್ಲಿಲ್ಲ ಹೆಂಡತಿ ಬೈತಾರೆ ಅವರು ಈಗ ನೋಡಿದ್ರೆ ಇಲ್ಲೆಲ್ಲ ಮಾಡ್ತಿದ್ದಾರೆ ಮನೆಯಲ್ಲಿ ಮಾಡಿದ್ದು ಮಾತ್ರ ತಿನ್ನೋದು ಮನೆಯಲ್ಲಿ ಮಾತ್ರ ಮಾಡಿ ತಿನ್ನೋದು ಈಗ ನಾವು ಸ್ವಲ್ಪ ಹೆಂಡತಿಗೆ ಸ್ವಲ್ಪ ಎದ್ರಿಬೇಕಾಗ್ತದೆ ಈಗ ಮೂರದ್ರಲ್ಲಿ ಹೆಂಡತಿ ಸೊಂಟೆಲ್ಲ ಆಗ್ತದೆ ಕಮೆಂಟ್ ಎಲ್ಲ ತುಂಬಾ ಬರ್ತದೆ ಈಗ ಮೂರು ಯಾರಿಲ್ಲ ನಾನೊಬ್ಬ ಬಕ್ರ ಇಲ್ಲಿ ಕುತ್ಕೊಂಡೆ ಈ ವಿಡಿಯೋಗಾಗಿ ಎಂತ ನಾನು ಒಂದು ಯೋಕರ್ ಇಲ್ಲಡಿ ಸಮೇತ ಒಂದು ಜನ ಅಂದ ಮಾರೆ ಏನಿ ಕಾರಯ್ಯ ರೈಸ್ಗ ರೈಸ್ ಗೀ ರೈಸ್ ಮಲ್ತಂದಿಲ್ಲ ಕರೆಕ್ಟ್ ಮಲ್ಪುಲ್ಲ ಮಾರೆ ಕುಕ್ಕರ್ ಪೂರ ಇಜ್ಜಿ ವಿಲೇಜ್ ಕುಕ್ಕಿಂಗ್ 7 ಗಂಟೆ ಬನ್ನಿ ಅಲ್ಲಿದ ಓನರ್ ಅಲ್ಲಿದ ಓನರ ಕೊದ್ದಿನ ನೀರು ಕೂಡ ಇನ್ನು ತಗೋ ಬರಂದಿಲ್ಲ ಸಂದೇಶ ನಾಯ್ಕ ಬಂದು ನೆಕ್ಸ್ಟ್ ಮದ್ನ ಯಾರು ಪಟ್ಟ ಕುಟ್ಟಿ ಓಡೋಡು ಒಳ್ಳೆ ತೋಜಿಜ್ಜರು ಬಾರೆ ಅಗ್ಗಲೆ ಅರ್ಥ ಹೊಡುತ್ತೆ ಏನು ಟೊಮೆಟೊಗೆ ಆನಿಯನ್ ಬಂದ್ ಬೇರೆ ಅತ್ತಿ ಸ್ಪೆಷಲ್ ಬರೋಡು ತೆಲ್ಪೊಡು ಒಂಚೂರು ವಿಡಿಯೋ ಗೊತ್ತಿಜ್ಜಿ ಮಾರೆ ಮತ್ತೆ ಕೊತ್ತಂಬರಿ ಸೊಪ್ಪು 3 ಲೇರು ಟೊಮೆಟೊ ಆಲ್ರೆಡಿ 3 ದಾಂಡು ತೂವಲ್ಲಿ ನಿಗಲ್ ಸ್ವಲ್ಪ ನೆಕ್ಸ್ಟ್ ನೀರುಳ್ಳಿಲ್ಲ ಉಂಟು ಮತ್ತೆ ಟೊಮೆಟೊ ಏನು ಅನ್ಪಿನ್ ಟೊಮೆಟೊಗೆ ಏನು ಅನ್ಪಿನ್ ನೀರು ಟೊಮೆಟೊಗೆ ಆನಿಯನ್ ಪನ್ಪಿನ ಅತ್ತಿಯ ಏ ತಾರೆ ಮುರಂಜ ಅಂತ ರೆಡ್ ಸಾಸ್ ಸ್ವೀಟ್ ಸಾಸ್ ऐसे नहीं बोल रहे ಧಾನ್ಯ ಮಾಲೆ ಮೂಲ್ಪು ಪೇರು ಇನ್ವಾಲ್ ಪೋರ ಇಜ್ಜಿ ಇತ್ತು ಸನ್ನಿ ನಿಗರೆ इसे सन्नी ಎಲ್ಲ ಮೂರು ಬರ್ಪೇರ್ ಅಂದ್ರೆ ಅಪ್ಪಲ್ಲರು ಮತ್ತೆ ಎಲ್ಲ ನಿಮ್ಮ ಮದ್ನೆ ಹೊಡ ಅಲ್ಲ ಅದು ಗೊತ್ತಾಗ್ತದೆ ಪೂರ ಮಲ್ಪೇರ್ ಪುಡಿ ಸ್ವಲ್ಪ ಅಂದು ಪಂಡ ವಾಸಾಂಡ ಪಂಚಾಂಗ ವಾಸಾಂಡ ಯಾರ ಹೋಯ್ತ ಪಂಚಾಂಗ ರಡ್ನದ ಪಂಚಾಂಗ ಗೊತ್ತಿದ್ಯಾ ನಿಕ್ ಬಂದಿಯದ ಏನೇ ಪಂಚಾಂಗ ರಡ್ನದ ಅವು ಇಲ್ಲಿ ಕೂಡ ನಿಲ್ಗಟ್ಟೊಂದಿಲ್ಲ ಪಂಚಾಂಗ ಮಾಡ್ದೆ ನಾನು ಫೇಮಸ್ ಆಗ್ತದೆ ನೋಡಿ ನನ್ನ ಪೇಪರ್ ನಲ್ಲಿ ಹಾಕ್ತೀನಿ ತಾನೇ ಲಾಸ್ಟ್ ನೀರಳ್ಳಿ ನನ್ನ ಬುಲ್ಪೆರಜ್ಜಿ ನೀರಳ್ಳಿ ಮೂರ್ದು ಯಾರಿಗುಂಟು ಇನ್ನು ಚಡ್ಡಿ ಪುರ ತೋಜು ಖಂಡಿತ ತೋಜು ಮ್ಯಾರಥಾನ್ ತೋಜು ರಾರು ಇನಿ ಕಾಂಡೆ ಮ್ಯಾರಥಾನ್ ಬಲ್ದಾರ 30 ಕಿಲೋಮೀಟರ್ ಮ್ಯಾರಥಾನ್ ಬಲ್ದಿರ ಇನಿ ಕಾಂಡೆ ಏರ್ ಕನ್ನಡ ಆರಂಜಿ ಬಾರಿ ಮಲ್ಲ ಒಂಜಿ ಅವಿಯಾ ರಪ್ಪೊಂದ ಆರಂಜಿ ಸ್ಪೆಷಲಿಸ್ಟ್ ಬ್ಯಾಟ್ಸ್ಮನ್ ಲಕ್ಕನೆ ಆಲ್ರೌಂಡರ್ ಆರು ಸಂಗಡ ಕೂಡ ಅಧ್ಯಕ್ಷರಾದು ಮೂರೋಡ ಇದು
ಆರು ಬಾಕಿ ಎಲ್ಲ ಹೋಗ ಆರು ಜನ ಮಾತ್ರ ಎಡ್ಡೆ ಒಂಚೂರು ಮಾಡಿ ತಪ್ಪಲೆ ಜನ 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 ಬಾ ಜನ ಎಲ್ಲ ವೈರಲ್ ಏರಿಗ್ ರೆಡಿ ಹಾಕೊಂಡು ನಾನು ಏನಕ್ಕೆ ಬರ್ತೀನಿ ಈ ಅಲ್ಲಿ ಬಾಕಿ ಜನ ಇದ್ದಾನೆ ಬೊಬ್ಬ ತುಲೆ ತುಕ ಒಲ್ಪೋಡ್ಚಿ ನೀರಲ್ಲಿ ಮುರಿದು ಏ ಬರ್ಚಿ ಅವ್ರು ಬಿಡ್ತೀವಿ ಕಡಬ ನೀರು ಬೈತದೆ 2 kg ದಾರಿ ಮಾರಿ ಏನ ಉಂಪಿನ ಎತ್ತು ಗಂಟೆಗೆ ಉಂಪಿನೇನಾ ಟೈಮ್ ಇದ್ಯಾ ಅಡೆ ಬಸ್ ಉಂಪಿನ ಮೂಲೆ ಉಂಪಿನ ಓಲ ಉನ್ಕೆ ಬಸ್ ಬೇಯಾಡ್ ಮಾರೆ ಕರ್ಮ ಬೈತನಾಡ್ ಮಾರೆ ಫಸ್ಟ್ ಅದ ಏ ಕೋರಿ ಬೈಜಿ ಮಾರೆ ಊರ್ದಿಂಬು ಕಟ್ ಮಾಡಿತಾರತ್ತ ಮಾರೆ ಕೋರಿ ಬೈಜಿ ಕೋರಿ ಅಲ್ಪ ಉಂಡು ಮಾರೆ ಕೋರಿ ಬರುವ ಪಸರೆ ಪೋತಿರ್ಗೆ ಕೋರಿ ಬರು ರೈಸ್ ಪೂರ ಬೈತಾಣ ಟೊಮೆಟೊ ಸಾರು ಮಲ್ಪ ಕಡೆಗೆ ಟೊಮೆಟೊ 3 ದಿತ್ತಾರತ್ತ ಬತ್ತಿಂದ ಕೋರಿ ಮಲ್ಪ ಟೊಮೆಟೊ ಸಾರು ಮಲ್ಪ ದಾಲ ಟೆನ್ಷನ್ ಒಂದು ಕೋರಿಗೆ ಇಪ್ಪು ಬೇಬಲೆ ಮುಳ್ಳು ಲೈವ್ ಒಂದು ಬೇಬಲೆ ಇದು ಟಿಕೆಟ್ ಬರೋದು ಟಿಕೆಟ್ ಬರೋದು ತುಲ್ಲ ಅಲ್ಲಿ ಲೈವ್ ಬೇಬಲೆ ಬೇಗ ಮುಳ್ಳು ಕೋರಿಗೆ ಬೈತು ಬಾ ಕಾಲೆ ಹಣ ಎಂಕ್ಲಿ ಕಾಲಿ ಹಣ್ಣು ಮಾರೆ ಬೇಗ ಬೇಗ ಕೋರಿ ಬೈಜಿ ಮಾರೆ ಕಾಲಿ ಹಾಪಿನಿದೆ ಅತ್ವಕ್ಕ ಪ್ರೈಣರ್ ಕೋರಿ ಅಲ್ಲ ಮಾರೆ ಊರ್ದು ಪೂರ 3 ದಿತ್ತಾರ ಮಾರೆ ಪ್ರೈಣರ್ ತುಲೆ ದೆಕ್ಕಿನಿ ಓ ರೈಸಾ ಸೋನಾ ಸರಿ ರೈಸ್ ಪ್ರೈಣರ್ ದೆಕ್ಕಿರು ಎಡ್ಡೆ ಮಾಲ್ ದೆಕ್ಕು ಕೊನೆಯ ದೆಕ್ಕಿಯ ಪೂರ ಮಲ್ತೆ ಬೇಲೆ ಕೊನೆಯ ದೆಕ್ಕಿಯ ಕೊಡವನ್ ಡೈಲಾಗ್ ಪ್ರೈಣರ್ ಗಂಜಿ ಅತ್ತು ನೀರು ಬಂಗ ಬಿಡ್ದು ಬಾಡಿಗೆ ಹೊರ ಬಿಡ್ದು ಇತ್ತ ಅಟೇಲಿ ಒಯ್ದು ಹೆಂಗಲ್ಲ ಏನ್ ಬಲ್ದು ಜೊಂದಿಲ್ಲ ಈ ಫೊರ್ಲಾತಿ ನಗ್ನೆ ಪಂಚಾಂಗ ರೆಡಿ ಮಲ್ತಿನಾರ ಮೇರೆ ಇದು ಗೊತ್ತಿದೆ ನಮ್ಮ ಎಂಕಲು ಎಂಕಲ್ನ ನುಪ್ಪು ರೆಡಿ ಆವೊಂದುಂಡು ಮೇರೆ ರಾಜೇಶೇರು ಭಾರಿ ಪ್ರಯತ್ನ ಮಲ್ತದು ಉಪ್ಪು ರೆಡಿ ಮಲ್ತೊಂದುಲ್ಲ ಇತ್ತೆ 2 ನಿಮಿಷ ಎಂಕಲ್ನ ಗೀ ರೈಸ್ ರೆಡಿ ಆಪುಂಡು ರೆಡಿ ಆತಲು ಬೆಚ್ಚ ನೀರು ಕೊದಿಯೊಂದುಂಡು ತೂಲೆ ಪೂರ ಬೆಚ್ಚ ನೀರು ಕೊದಿಯೊಂದುಂಡು ಗುಳುಗುಳು ಬಂದಾಗ ರೈಸ್ ಗೀ ರೈಸನ್ನು ರೆಡಿ ಆತನು ಪಾಡೋಡು ದೆಕ್ಕದೀತ ನೀರು ಅವೇನು ಪಾಡೋಡು ಫುಲ್ಲು ಪ್ರತಿ ರಾಜೇಶ್ವರಿ ಮೇರು ಎಂಕಲ್ನ ಮೆಂಬರ್ ಸಂಘದ ಬಾರ್ಲಾಯಕ್ ಮಲ್ಪೇರು ಈ ತಾರಿ ಪಾಡೊಂದುಲ್ಲೇರು ತೂಲೆ ಕೆಲವೇ ಶನೆ ತುಲೆ ತುಲೆ ಪಾಡೊಂದುಲ್ಲೇರು ಅರಿ ಪಾಡೊಂದುಲ್ಲೇರು ತುಲೆ ಏತು ಲಾಯ್ಕ್ ಒಂಜಿ ಅರಿ ತುಲೆ ಮೂಲೆ ಶೇಖರಣ್ಣನ ಅಂಗಡಿ ಬಸೋತೀನಿ ಶೇಖರ್ ಜತ್ತನು ಬಾರಿ ಮಲ್ಲ ಡೋನರ್ ಆರು ಎಂಕಲ್ನ ಸಂಘದ ಅರ್ನಂಗಡ್ಡಿ ಬಸೋತೀನಿ ತುಲೆ ತುಲೆ ಅರಿ ಲೈವ್ ಬರೋದುಂಡು ತುಲೆ ಅಲ್ಲೂರಿ ತುಲೆ ತಾರಾಯಿ ಬೇರೆ ನೇಟ್ ಎಂಕಲ್ನ ಗುರ್ಕೆ ಮೋನೆ ತುಲೆ ತೆಲ್ಕೆ ತುಲೆ ಎಂಕಲ್ನ ಅರಿ ನುಪ್ಪು ರೆಡಿ ಆಗುಂಡು మీరు రాశారు ఎంకల్న భారీ మళ్ళీ హార్డ్ వర్కర్ పుగేవారు గేది ತುಲಿ పుగేవారు ಏನು ಆಲ್ತು ಮೇರು ಪ್ರವೀಣ್ಯರು ಬ್ಯಾಂಕ್ದಾರ್ ಕುಡೊಂಜಿ ಬ್ಯಾಂಕ್ದಾರ್ ಮೇರು ಬ್ಯಾಂಕ್ ಭಾರಿ ಮಲ್ಲ ಬ್ಯಾಂಕ್ದಾರ್ ಪೂರಾಗಲೇ ರೈಡ್ ಮಲ್ಪೇರು ಬ್ಯಾಂಕ್ ಮಣಿಪಾಲಡ್ ಸುಮಾರು ಇಲ್ಲ ಸೀಜ್ ಮಲ್ತೇರು ಪೂರಾಗಲ್ಲೆಲ್ಲ ನಾಡ ಬರ್ಪಿನಿ ನಮ್ಮ ಪ್ರವೀಣ್ಯರು ಕೋರಿ ದೆಕ್ಕೊಂದುಲ್ಲೇರು ಲಾಯ್ಕ್ ಮತ್ತು 2 ಸರ್ತಿ ದೆಕ್ಕೊಡವೇನು ಕೋರಿ ಅಂದ ಆರು ದುಮ್ಮು ಕೋರಿದ ಅಂಗಡಿ ಇತ್ತೀರ ಅಂಚ ದಾರಿಗೆ ದಾಲ ಮಂಡೆ ವೆಚ್ಚಜ್ಜಿ ಕೋರಿ ದೆಕ್ಕುನು ಕೋರಿ ಮಲ್ಪುನ ಇಟ್ಪುರ ಆರು ಎಕ್ಸ್ಪರ್ಟ್ ಒಂಜೊಂಜಿ ಪೀಸ್ 75 ಗ್ರಾಮ್ ಉಂಡಿ ಪ್ರವೀಣ್ಯರು ಒಂಜೊಂಜಿ ಪೀಸ್ 25 ಗ್ರಾಮ್ ಉಂಡು ತೋಜಲೆ 25 ಗ್ರಾಮ್ 25 ಉಂಡೆ 25 ಉಂಡು ತುಲೆ ತುಲೆ ಪೀಸ್ ತೋಜಾರ ತುಲೆ ಏತ್ ಲಾಯ್ಕ್ ಆಪ್ ತುಲೆ ತುಲೆ ಲಾಯ್ಕ್ ಉಂಡು 25 ಗ್ರಾಮ್ ಉಂಡಿಗೆ ಆರು ತುಂಬ ಅಲ್ಲಿ ಕೋರಿದ ಫಾರ್ಮಡ್ ಎತ್ತೀನಿ ತುಂಬ ಬೊಕ್ಕ ಬ್ಯಾಂಕ್ ಉಳ್ಳೆ ಇರುತ್ತೆ ಎಡ್ಡೆ 2 ಸರ್ತಿ ದೆಕ್ಕೊಡು ಉಪ್ಪು ಬೇಯೊಂದುಂಡು ನುಪ್ಪು ಬೇಯೊಂದುಂಡು ಮುಲ್ಪ ಎಂಕಲ್ನ ನುಪ್ಪು ಬೇಯೊಂದುಂಡು ಆರೊಂಜಿ ಕುಂಭಕರ್ಣೆ ಮಾತ್ರ ಹೆಂಗೆ ಲೆಕ್ಕೋ ಮಾತ್ರ ಬಂಜಿದಿಲ್ಲ ಯಾರನ್ನ ಆ ಬಟ್ರೆನ ತುಪ್ಪ ತಿಂದು ಬಂಜಿ ತಿಂದಿಲ್ಲ ಯಾರನ್ನ ಖಾಲಿ ಎದೆಲ್ಲ ತುಪ್ಪನಾಗಿಲ್ಲ ನಿಗಲ್ಲ ತೋಟ ಉಂಟು ಬಸಲ್ ನಾಲು ಅವು ಮೊಸಲೆ ಒಂದು ತಿಲೆ ಮುಲ್ಪ ನಮ್ಮ ಕೋರ್ದ ಅಂಗಡಿ ಬಸೋದು ಬಾರ್ಲಾಯ್ಕ ಹಾಪು ನೆಟ್ಟು ಕೋರಿ ಮಲ್ತುಂಡತ್ತೆ ಅಂದ್ ಏತು 100 ಜನ ಕೊಡಿಸಲಿಯಾ 100 ಜನ ಬಲಸು 150 ಜನ ತಿನ್ನೋದು ಅಂದೆ ಕಲಲ ಪ್ರಾಡಕ್ಟ್
ಒಂದು ಬರ ಎಂಕಲ್ ಇತ್ತು ಎಂಕಲ್ ರೆಡಿ ಮಾಡ್ತೀನ ದಿಕ್ಕದಿತ್ತಿನ ಒಂದು ಎಂಕಲ್ನ ತಾರೆ ಬೇರೆ ಒಂದು ಇಲ್ಲೇರು ಬಕ ಎಂಕಲ್ನ ಮೇನ್ ಯೂಟ್ಯೂಬರ್ ಮೇರೆ ನಮಸ್ತೆ ಬಕ ಎಂಚ ನೀರು ಈತು ತಾಡ್ದ ನೀರು ಬರ್ದಿ ಈ ತೂತು ಮೀನು ಜಪಾಯಿ ಮೀನು ಮಲ್ತೊಂದ್ಲ ಅದ ನುಪ್ಪು ಬೇಯೊಂದಿಜ್ಜಿ ಎಂಕಲ್ ಕಾತೊಂದುಲ್ಲ ಎಂತ ಬೇಯ್ಪು ನುಪ್ಪು ಬೇಯ್ ನೋಡಕ್ಕೆ ಎಂಕಲ್ನ ರಪ್ಪ ಕೋರಿಕಾಯಿ ಪ್ರಪ್ಪ ತುಲೆ ತುಲೆ ಬೇಯ್ದಿಜ್ಜಿ ಅವು ಗುಳು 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 ಅನ್ನುಡು ಅದ ಬೇಯ್ತರ ಅಂದ್ ಲೆಕ್ಕ ಮೊಬೈಲ್ ಪಾಡಿಗಂದ ಏನ್ ಪಂಡೆ ವಿಡಿಯೋ ಮಲ್ಪ್ಲೆ ಒಮ್ಮೆ ನಂಗೆ ವಿಡಿಯೋ ಮಲ್ಪ್ಲೆ ದನಿ ಅಶೋಕ್ ನಾಯಕ್ ಬಂದು ಮಣಿಪಾಲ ಹಾಸ್ಟೆಲ್ ಉಳ್ಳೇರಾರು ಬಾರಿ ಮಲ್ಲ ಕೇರ್ ಟೇಕರ್ ಆರು ಇತ್ತೆ ಕಾರಗಾಲ ಮಲ್ತು ತಾರೆ ಬೇರೆ ಒಂದು ಅರೆ ಗೊತ್ತು ಆತ ಅನುಭವ ಜಾಂಡಲ ಬಾರಿ ಅಡ್ಡೆ ಕೋರಿಕಾಯಿ ಪಾಪು ನೀನು ಎಂಕಲ್ ಧೈರ್ಯ ಉಂಟು ಬಾರಿ ಬಿರೆ ಒಂದು ಉಳ್ಳೇರಾರು ಅರ್ನ ಮೌನದಲ್ಲಿ ಒಂಚೂರು ಬಾರಿ ಪೊರ್ಲು ಗಂಟೆ ಹುಡುಗಿ ಅವರೆಲ್ಲ ಪೊಣ್ಣಿತ್ತಿನ ಮೀನು ಪನ್ನಿ ಅಶೋಕ್ ನಾಯಕ್ ಸ್ವಂತ ಇಲ್ಲುಂಡು ಮೂಜಿ ಬೆಡ್ರೂಮ್ ಇಲ್ಲು ಕಟ್ತೀರು ಒಂದು 20 ಸೆಂಟ್ ಜಾಗ ಉಂಡು ರಡ್ಡು ಗಾಡಿ ಉಂಡು ಒಂದು ಕಾರ್ ಉಂಡು ಪೋಡಿಗೆಗೆ ರಡ್ಡು ಪಲಾಯಡ್ಲು ಉಳ್ಳೇರು ಕಾಲ ಮಂಡೆ ವೆಚ್ಚ ದಾಲ ಮಂಡೆ ಒಂಜಿ ವೇಸ್ಟ್ ಬಾಡಿ ಇನ್ನಿತ ನಿಜಾಪ ನೋಡು ಬಂದಾನ ಒಂದೊಂದು ಎಂಕಲ್ನ ಇನಿ ಊಟಕ್ಕಂಟು ಲೆಕ್ಕಕ್ಕೆ ಲಂಚೆನಿ ಮೊಬೈಲ್ ತುಪ್ಪಿನಿ ಮಲ್ಲ ಬಂಜಿ ಹೊಸೊಮ್ಮಿನಿ ಆತಿ ಮುಲ್ಲೊಂಜಿ ಉಂಡು ಇಂಚೆನಿ ಬಲ್ಪುನಿ ಖಾಲಿ ದೈಕ್ರ ಆಹ್ವಾನಿಂದ ನಾನು ಇಡೀ ಡಬ್ಬ ತುಪ್ಪ ಮಾಡೋದಿಲ್ಲ ಇನಿ ಇಡೀ ಫುಲ್ಲು ಡಬ್ಬನಿ ಟೊಮಟೆ ಬಿಸತ್ತಿಲ್ಲ ಉಂಟು ಎಂಕಲ್ ತುಳಿ ಎಂಕಲ್ನ ರೈಸ್ ರೆಡಿ ಆವೊಂದುಂಡು ಬೇಯ್ತುಂಡು ರಾಶಿಯರ್ ತುಲೆ ತುಲೆ ತುಕೆ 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 ಬೇಯ್ತನ ತುಪ್ಪೆ ಒಂತೆ ಬೇಯೋಡವೆ ಒಂತೆ ಬೇಯೋಡು ತುಲೆ ಒಂತೆ ಬೇಯರುಂಡವೆ ಒಂತೆ ಒಂಚೂರು ಅರ್ಜೆಂಟ್ ಮಲ್ಪಡೆ ಒಂತೆ ಬೇಯ್ಕ ನಂಗೆತ್ತ ತಿನ್ರೆ ಗಮ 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 ತುಪ್ಪ ಬಡಿಯರೆ ತುಪ್ಪ